ಬಂಧುಗಳೇ, ನಾನು ನಿಮ್ಮ ಪ್ರೀತಿಯ ಸಂತೋಷ್ ಶೆಟ್ಟಿ ಪೊಲಳಿ. ನಾನು ಇವಾಗ ಇದ್ದೇನೆ ಅಲ್ಕೂಸ್ ಇಂಡಸ್ಟ್ರಿಯಲ್ ಏರಿಯಾ 3 ದುಬೈ UAEಯಲ್ಲಿ ನ್ಯೂ ಲಾಕ್ ರೆಸ್ಟೋರೆಂಟ್ ಈಗ ನೂತನವಾಗಿ ಶುಭಾರಂಭಗೊಂಡಿದೆ. ನೋಡ್ತಾ ಇದ್ದೀರಿ ಪೊಲಳಿ ಸಂತೋಲಾಕ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಯಾನಿಕ್ಲೇನು ಲೆತ್ತೊಂದು ಪೋಂದಲೆತ್ತೆ ನ್ಯೂ ಲಾಕ್ ರೆಸ್ಟೋರೆಂಟ್ ಇಂಡಸ್ಟ್ರಿಯಲ್ ಏರಿಯಾ 3 ಅಲ್ಕೂಸ್ ದುಬೈ UAE ತುಲೆ ನಮ್ಮ ಊರ್ದ ಒಂದು ಹೊಸ ರೆಸ್ಟೋರೆಂಟ್ ಶುಭಾರಂಭ ಆತದು. ಒಂಜಿ 15 ದಿನ ಆಯ್ನ ಆತ್ರೆ ಮಸ್ತ್ ಶೋಕದ ಹೋಟೆಲ್ ಪನೊಲಿ ಮಸ್ತ್ ಶೋಕದ ಇಂಟೀರಿಯರ್ ಭಾರಿ ಶೋಕದ ಒಂಜಿ ಎಂಪೆನ್ಸ್ ಸ್ಪೇಸ್ ಅಂಚಿನ ಒಂಜಿ ಪಾರ್ಟಿ ವಾಲ್ ಇತ್ತು. ಅಂಚಿನ ಒಂಜಿ 50 ಜನ ಮುಟ್ಟ ಒಂಜಿ ಬರ್ಡೇ ಒಕೇಶನ್ ಬೇತೆ ಬೇತೆ ರೀತಿದ ಪಾರ್ಟಿ ಮಲ್ಪನಂಚಿನ ಒಂಜಿ 4 ಗಂಟೆ ದಸ್ತದ ಅವು ನ್ಯೂ ಲಾಕ್ ರೆಸ್ಟೋರೆಂಟ್ ಪನೊಲಿ. ಅಂಚನೆ ಫುಡ್ದ ವಿಷಯಕ್ಕೂ ತಿಂಡಿ ಕಾಂಡದ ಬ್ರೇಕ್ಫಾಸ್ಟ್ ಆದಪ್ಪು ಇಡ್ಲಿ ವಡ ದೋಸೆ ಪೂರಿ ಬಜಿ ಬನ್ಸ್ ಗೋಳಿ ಬಜೆ ಮಹತ್ವ ರೀತಿಯಿಂದ ನಮ್ಮ ಊರದ ಐಟಮ್ಸ್ದ ಒಂಜಿ ಐತೊಟ್ಟಿಗೆ ಮಧ್ಯಾಹ್ನದ ಒನಸ್ತೊಟ್ಟಿಗೆ ಕೋರಿ ಮೀನು ತವಾ ಫ್ರೈ ಮಸಾಲ ಫ್ರೈ ರವ ಫ್ರೈ ಸುಕ್ಕ ಟೈಸನ್ ಸುಕ್ಕ ಅಂಚನೆ ಇಂಕುಲು ಮಸ್ತ್ ಬಗೆ ಬಗೆ ಒನಸುಂಟು ಇಂಕುಲಗೆ ತೊಂಡ ಭಾರಿ ಶೋಕ್ ಉಂಡು ಹೋಟೆಲ್. ಮಸ್ತ್ ಫ್ಯಾಮಿಲಿ ಕಸ್ಟಮರ್ಲ ಪುಗಾರ್ ಅಂತೇಳಿ ಭಾರಿ ಎಡ್ಡ ಫುಡ್ ಬಂದೇರು. ಸ್ವಲ್ಪ ಮತ್ತು ವಿಶೇಷವಾದ ಅಲ್ಪ ನಾವು ತೋರ್ದಲ್ಲ ಪೀಲಿ ನಲಿಕೆ ಆದಪ್ಪು ನಮ್ಮ ಕಂಬಳದ ಒಂಜಿ ವಿಡಿಯೋ ಚಿತ್ರ ಆದಪ್ಪು ಮಾರುಕಟ್ಟೆದ ಮಸ್ತ್ ಖುಷಿ ಆಂಡ ಅಂಚನೆ ಕುಲ್ತಲೆ ನಿಖಲು ತೊಗೊಂಡು ಟೈಸನ್ ವಿಂಗ್ ಕಬಾಬ್ ಮುಲ್ಪ ತೊಗೊಂದಿಲ್ಲ ನಿಖಲು ಅಂಚನೆ ಭಾರಿ ಶೋಕದ ಟೇಸ್ಟಿ ಫುಡ್ಡು. ಅಂಚನೆ ಮೂಡೆ ಉಂಡು ಒಂಜಿ ಸೈಡ್ ಪುಡ್ಡಿ ಒಂದು ಕಟ್ ಮಲ್ತೈತೇರು ಅಂಚನೆ ಬನ್ಸ್ ಉಂಡು ಗೋಲಿ ಬಜೆ ಉಂಡು ಮಾತಾ ರೀತಿಯ ಫುಡ್ಲು ಉಂಟು. ಎಂಕುಲ್ಲ ಫುಡ್ಡು ಅಲ್ಪ ಮಧ್ಯಾಹ್ನ ಒಣಸ್ ಮಲ್ತ ಭಾರಿ ಖುಷಿ ಆಂಡು ನಿಖುಲವರ ಪೋಲಿ ಅಲ್ಕೂಸು ರೀತಿನಾಗಲೇ ಭಾರಿ ಎಡ್ಡೆ ಕೇಲ್ ಗೇಟ್ ಅಲ್ಕೂಸು ಆ ಏರಿಯಾ ಬರೋತ್ತಿನಾಗಲೇ ಭಾರಿ ಶೋಕದ ಒಂಜಿ ರೆಸ್ಟೋರೆಂಟ್ ಸ್ಪೆಷಲ್ ಇತ್ತು. ಒಂಜಿ ಭಾರಿ ಶೋ ಕೊಡ್ತಾ ಹೊಸ ಮ್ಯಾನೇಜ್ಮೆಂಟ್ ಒಟ್ಟಿಗೆ ಬೈದೇರು ಅಂಚೆ ಅದು ಪುನಃ ಅವ್ರು ಸಪೋರ್ಟ್ ಮಲ್ಪಲೆ ಅಲ್ತೊಂದು ಸ್ಪೆಷಲ್ ಸಿಗ್ನೇಚರ್ ಡಿಶ್ ಉಂಟು. ಅದರ ಬಂಟ ಬಂಗುಡೆ ಪುಲಿ ಮುಂಚಿ ಬಂಟ ಒಂಜಿ ಬೇದ ವಿಶೇಷ ಒಂದು ಭಾರಿ ರೇಟ್ ಕವರ್ ಮಲ್ತದ ಒಂಜಿ ಪುಲಿ ಮುಂಚಿ ಮಸಾಲ ಮಲ್ತು ಮಲ್ಪೇರು ಭಾರಿ ಶೋಕ್ ಉಂಡು. ಅಂಚೆ ಟೈಸನ್ ಕೋರ್ ಸುಕ್ಕನೆಕ್ಲೆ ಇಷ್ಟ ಆಂಡು ಅಂಚನೆ ಊರದ ಚಿಕನ್ ಡ್ರೈ ಫ್ರೈ ಉಂಟು ನಮ್ಮ ಕಬಾಬ್ ಅಂಟು ಊರದ ಅಂಚ ಬೊಕ್ಕ ಬಂಗುಡೆ ತವಾ ಫ್ರೈ ಇಷ್ಟ ಆಂಡು ಓಪನ್ ಮಲ್ತು ತವಾ ಮಲ್ತಿದ್ದೇರು ಅಂಚನೆ ಕಬಾಬ್ ಪೂರ ತುಲ ಎಂಗಳು ಮಲ್ತದ ಎನ್ನೊಟ್ಟಿಗೆ ಗಣೇಶ್ ಜಿ ಎತ್ತೀರು ದೇವೀಶ್ ಇತ್ತೀರು ಅಂಚನೆ ಶಿರೀಶ್ ಇತ್ತೀರು ಎಂಗಳು 4 ಜನ ಓದಿತ್ತ ಮಸ್ತ್ ಖುಷಿ ಆಂಡು ಅಂಚೆ ಮಸ್ತ್ ಫ್ಯಾಮಿಲಿ ಇರ್ತಾನೆ ಎಂಕ್ಲೆ ಮಸ್ತ್ ಇಷ್ಟ ಆಂಡು. ನಮ್ಮೊಟ್ಟಿಗೆಲ್ಲ ದೀಪಣ್ಣ ನಮಸ್ತೆ. ನಮಸ್ತೆ ಎಂಚೋಳ್ಳರು ನಮಸ್ಕಾರ. ನ್ಯೂ ಲಾಕ್ ರೆಸ್ಟೋರೆಂಟ್ ನ್ಯೂ ಲಾಕ್ ರೆಸ್ಟೋರೆಂಟ್ ಅದೇ ಅಲ್ಕೂಸ್ ಅಂದಂದೆ ಪೂರ ಬೈಯಡ್ ಬತ್ತು ಪೂರ ಫ್ರೆಂಡ್ಸ್ ನಕ್ಲೊಟ್ಟು ಬತ್ತು ಪೂರ ಟೇಸ್ಟ್ ಮಾಡ್ಕೊಳ್ತು ಕೂಡ ಖಂಡಿತ ಬಲೆ ಊರದಕ್ಲೆ ಸಪೋರ್ಟ್ ಮಾಡ್ಕೊಡಿ ಸ್ಪೆಷಲ್ ಸಪೋರ್ಟ್ ಅಪ್ಪ ಖಂಡಿತ. ನ್ಯೂ ಲಾಕ್ ರೆಸ್ಟೋರೆಂಟ್ಗೆ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ದೀಪಣ್ಣ. ನಮಸ್ಕಾರ ಬಂಧುಗಳೇ, ನಾನು ನಿಮ್ಮ ಪ್ರೀತಿಯ ಸಂತೋಷ್ ಶೆಟ್ಟಿ ಪೊಲಳಿ. ನಾನು ಇವಾಗ ಇದ್ದೇನೆ ಅಲ್ಕೂಸ್ ಇಂಡಸ್ಟ್ರಿಯಲ್ ಏರಿಯಾ 3 ದುಬೈ UAEಯಲ್ಲಿ ನ್ಯೂ ಲಾಕ್ ರೆಸ್ಟೋರೆಂಟ್ ಈಗ ನೂತನವಾಗಿ ಶುಭಾರಂಭಗೊಂಡಿದೆ. ನೋಡ್ತಾ ಇದ್ದೀರಿ ನ್ಯೂ ಲಾಕ್ ರೆಸ್ಟೋರೆಂಟ್. ಇದು ಮಂಗಳೂರು ಮೂಲದ ವಿಶೇಷವಾಗಿ ಮಂಗಳೂರು ಶೈಲಿಯ ಮೀನು ಖಾದ್ಯ ಇರ್ಬೋದು, ಚಿಕನ್ ಕೋರಿ ರೊಟ್ಟಿ, ಮರವೈ ಪುಂಡಿ, ಕೋರಿ ಸುಕ್ಕ, ಕ್ರ್ಯಾಬ್ ಸುಕ್ಕ ಎಲ್ಲ ರೀತಿಯ ಬಗೆ ಬಗೆಯ ಸಾಂಪ್ರದಾಯಿಕ ಶೈಲಿಯ ಮನೆಯ ರುಚಿಯ ಅಡುಗೆಯ ತುಂಬ ಒಳ್ಳೆಯ ರೀತಿಯಲ್ಲಿ ಮಾಡಿಕೊಡ್ತಾರೆ. ಹಾಗೆ ವಿಶೇಷವಾಗಿ ಸ್ನ್ಯಾಕ್ಸ್ ಇರ್ಬೋದು, ದೋಸೆ ಐಟಮ್ಸ್, ಇಡ್ಲಿ ವಡ, ಪೂರಿ ಬಜ್ಜಿ, ಮೆಸ್ ಸಹ ಇದೆ. ಒಮ್ಮೆ ತಪ್ಪದೆ ಭೇಟಿ ನೀಡಿ. ನ್ಯೂ ಲಾಕ್ ರೆಸ್ಟೋರೆಂಟ್ ಅಲ್ಕೂಸ್ ಇಂಡಸ್ಟ್ರಿಯಲ್ ಏರಿಯಾ 3ಯಲ್ಲಿದೆ. ನಾನು ಡಿಸ್ಕ್ರಿಪ್ಷನ್ ಲಿಂಕ್ ಹಾಕ್ತೇನೆ, ದಯವಿಟ್ಟು ಭೇಟಿ ಕೊಡಿ. ನಮ್ಮ ಊರಿಗೆ ನಮ್ಮ ಮಂಗಳೂರು ಹೋಟೆಲ್ ಸಪೋರ್ಟ್ ಮಾಡಿ. ನೋಡ್ತಾ ಇದ್ರಿ ಮಂಗಳೂರಿನ ಬಂದರ್ನಲ್ಲಿ ನೋಡಿ ಮೀನು ಮಾಡ್ತಾ ಇದ್ದಾರೆ. ಮಾರುಕಟ್ಟೆಯಲ್ಲಿ ಇರ್ಬೋದು, ಕೋಳಿ ಅಂಕದ ಇರ್ಬೋದು, ಯಕ್ಷಗಾನದ ಇರ್ಬೋದು, ಹಾಗೆ ವಿಶೇಷವಾಗಿ ಪಿಲಿ ನಲಿಕೆ ಇರ್ಬೋದು, ಕಂಬಳ ಇರ್ಬೋದು. ನಮ್ಮ ಊರಿನವರು ವಿಶೇಷವಾಗಿ ಮಂಗಳೂರಿನವ್ರದ್ದು ಒಂದು ಸಾರಿ ಭೇಟಿ ನೀಡಿ. ಎಂಕುಲು ಒನಸಿಗೆ ತೊಂಡ ಇತ್ತೆ ಎಂಕುಲು ಅವೇಜಿ ಪುಲಿ ಮುಂಚಿ ಹೊಸತ್ತು ಒಂಜಿ ಸ್ಪೆಷಲ್ ಯಾನ ಫಸ್ಟ್ ಟೈಮ್ ಕೇಳಿ ಭಾರಿ ಶೋಕೊಂಡು ಭಾರತ ಒಂಜಿ ಒಂದು ಮಲ್ತದ್ದು ಅವೇನೆ ಲಾಯ್ಕ್ ಒಂಜಿ ಸ್ಟೀಮ್ ಮಲ್ತು ಕೊಡ್ಪೇರು ಭಾರಿ ಶೋಕ್ ಇತ್ತು. ಎಂಕ್ಲೆ ಮಸ್ತ್ ಖುಷಿ ಆನ್ ಸಿರಿಸ್ಕಂತೂ ಮಸ್ತ್ ಪೂರ ಶೂಟಿಂಗ್ ಮಲ್ತಂದ್ಲೇರ ಇಲ್ಲಿ ಕಬಾಬ್ ಪೂರಿ ಚಿಕನ್ ಡ್ರೈ ಫ್ರೈ ಅಂಚೆ ತವಾ ಫ್ರೈ ಅಂಚೆ ಟೈಸನ್ ಸುಕ್ಕ ನೀರು ದೋಸೆ ಮೂಡೆ ಒಂಜರ್ದೊಂಜಿ ಪಂಡ್ರೆಜ್ ಭಾರಿ ಸೂಪರ್. ನಮ್ಮ ಊರ್ದು ಅಮ್ಮನ ಕೈ ರುಚಿ ಇದೆ. ಊರ್ದು ತುಳುನಾಡು ಶೈಲಿದ ಸಾಂಪ್ರದಾಯಿಕ ಶೈಲಿ ಬಂದಿರುತ್ತೆ. ಅಥೆಂಟಿಕ್ ಡಿಶ್ ಒಂದು ರಿಯಲಿ ಮಸ್ತ್ ಖುಷಿ ಅಂತಲ್ಲ. ಇದು ದನಿಲ ಪಾತ್ರ ಅಂತಾರೆ ಭಾರಿ ಎಡ್ಡೆ ಇದ್ದಾರೆ ಅವಿರಾಜ್ ಬಂದು ಭಾರಿ ಎಡ್ಡೆ ಮಲ್ತದೆ ನಮ್ಮ ಸಪೋರ್ಟ್ ಮಲ್ತಾರೆ ಎಡ್ಡೆ ಪಾತೇರಿ ಕಸ್ಟಮರ್ ಎಡ್ಡೆ ಟ್ರೀಟ್ ಮಾಡ್ಬೇಕು ಮಸ್ತ್ ಅವು ಒಂಜಿ ಖುಷಿ ಆಗ್ಬೇಕು. ಬತ್ತಿನಕ್ಲಿಗೆ ಲಾಯ್ಕ್ ಮಲ್ತು ಸ್ವಾಗತ ಮಲ್ತದ್ದು ಮಲ್ಪು ಖುಷಿ ಸ್ವಲ್ಪ ಹೆಂಗೆ ಮುಂದೆ ಮಸ್ತ್ ಖುಷಿ ಎಲ್ಲದೊಂದು ಜ್ಯೂಸ್ ಕುಡಿಯೋರು ಅವ್ರು ಊರ್ಡ್ ಪರ್ಲೆಕ್ಕ ಅದು ಟೇಸ್ಟ್ ನ್ಯಾಚುರಲ್ ಆಗಿ ಇರ್ತದೆ ಭಾರಿ ಎಡ್ಡೆ ಇರ್ತದೆ. ಅಂಚೆ ಅದು ಪುನಃ ನಮ್ಮ ಊರದ ಪೂರ ಡಿಶಸ್ ಅಲ್ಪ ತಿಕ್ಕೊಂದುಂಡು ಬಂದರೆ ಮಸ್ತ್ ಫೆರ್ಮೆ ಆಗ್ತದೆ. ಪಂಡ ಊರ್ದಾಕ್ಲಿಗೆ ಬ್ಯಾಚುಲರ್ ದಾಕ್ಲಿಗೆ ಒಂಚೂರು ಬಂಗನೆ ಸ್ವಲ್ಪ ಕುಟ್ಲದ ರೆಸ್ಟೋರೆಂಟ್ ಇಜ್ಜಿ ನನಗೆ ಊರ್ದ ಏನು ನೋಡು ಫುಡ್ಡು ಮಲ್ಪನ ಅಂಡ್ ಒಂಜಿ ವಾರ ಒಂಜಿ ರಜೆ ಟೈಮ್ ಬರೋ ಪೋಂಡ ಇಂಚಿನ ಒಂಜಿ ರೆಸ್ಟೋರೆಂಟ್ ಇರ್ತಾನೆ ಭಾರಿ ಖುಷಿ ಆಗ್ಬೋದು. ಒಂದು ಅಲ್ಕೂಸು ಆ ಏರಿಯಾ ಇತ್ತಿನಕ್ಲಿಗೆ ಭಾರಿ ಪಂತಿನ ಹೋಟೆಲ್ ದಯಪಂಡ ಎಡ್ಡೆ ಜಾಗುಡುಂಡು ಬೊಕ್ಕ ದುಬೈಡ್ ಓಪನಿಕ್ಲೆಲ್ಲ ಪೋಲಿ ದಯಪಂಡ ದುಬೈಡ್ ಪಾರ್ಕಿಂಗ್ ಮಸ್ತ್ ಸಮಸ್ಯೆ ಉಂಡು ಗಾಡಿ ಹೋಟೆಲ್ ಮಸ್ತ್ ರೆಸ್ಟೋರೆಂಟ್ ಉಂಡು ಊರ್ದಾಕ್ಲ ಬೇತೆ ಕೆಲವು ಪಾರ್ಕಿಂಗ್ ಬರಕಿರಿ ಅಣ್ಣ ಮೂಲ ಹಂಚದಲ್ಲಿ ಪಾರ್ಕಿಂಗ್ ಬರಲ್ಲ ಆಗಿ ಕೊಡುತ್ತಿಲ್ಲ. ಕಿಚನ್ ತೊಚ್ಕೊಂಡಿಲ್ಲ ಕಿಚನ್ ಎತ್ತು ಕ್ಲೀನ್ ಅಂಡ್ ಭಾರಿ ಸೂಕೊಂಡು ಆಯ್ತು. ಆ ಶಪ್ಪುಲ ಊರ್ದಾರು ನಮ್ಮ ಇನ್ನದಾರು ಮುಂಡೇದಾರು ಸಂತೋಷ್ ಶೆಟ್ಟರಂದು ಭಾರಿ ಶೋಕ ಒಂದಿತ್ತು. ಸಂತೋಷ್ ಬಂತು ಭಾರಿ ಒಂದು 3 ವರ್ಷ ಅಂಡಿಗೆ ಬಟ್ ತುಂಬದ ಇಟ್ಟಿರ್ತೀರಿಗೆ ಆ ರೀತಿ ಹೊಸ ಮ್ಯಾನೇಜ್ಮೆಂಟ್ ಒಟ್ಟಿಗೆ ಬರ್ತೀನಿ. ಹೊಸ ಮ್ಯಾನೇಜ್ಮೆಂಟ್ ಭಾರಿ ಶೋಕ್ ಮಲ್ದೇರು ಒಂದು ಕಿಚನ್ ಭಾರಿ ನೀಟ್ ಆ್ಯಂಡ್ ಕ್ಲೀನ್ ಉಂಟು. ನಂಗೆ ತುಯ್ಯ ಹೈಜೀನ್ ಅದು ಭಾರಿ ಶೋಕು
ಸ್ಟಾಪ್ಲ ಬಾರಿ ಎಡ್ಡೆ ಒಂದು ಮಲ್ತೇರಿ ಇಂಗ್ಲು ಹೋದು ವೀಡಿಯೋ ಬರೋ ಮಲ್ತೆ ಕಸ್ಟಮರ್ಲ ಬಿರಿಯಾನಿ ಬರೋ ತಿನ್ನೋತಕ್ಲು ಮಸ್ತ್ ಖುಷಿ ಅಂಡಕ್ಲಿ ಇಂಗ್ಲು ಪಾತೇರಿ ಹಾಕಂಡ ಬಿರಿಯಾನಿ ಬರೋ ಬಾರಿ ಎಡ್ಡನ್ನು ಬಂಡೇರಿ ಚೆನ್ನ ಪೂರತ್ತಲ್ಲ ಬೆತ್ತ ಬೆತ್ತ ಟೈಪ್ ಮೀಟಾಗಿ ಓಪನ್ ಪರ್ತಿ ಪೂರದಿತ್ತೇನೆ ಚೆನ್ನ ತುಲೆ ಒಂದು ಕೊಂಚ ಊರ್ದ ಫ್ಯಾಮಿಲಿ ಒಂಜಿ ಕಸ್ಟಮರ್ ಇರ್ತೇನೆ ಬೆಚ್ಚ ಅಕ್ಕಳ ಎಡ್ಡೆಡ್ಡು ಪೂರ ತಿಂದೇರಿ ಇಕ್ಕಳು ಪಾತೇರಿ ಅಕ್ಕಳ ಮಾತೇರಲ್ಲ ಬಾರಿ ಶೋಕಂಡ ಎಂಕಂತೂ ಇಷ್ಟ ಅದು ನಿಕ್ಕಳವ್ರ ಕೊಡು ಬೋಲೆ ತಪ್ಪಂದೆ ಹೊರ ಪೋಲೆ ತೂಲೆ ಹೆಂಚು ಹಾಕೊಂಡು ಫುಡ್ಡು ಇಷ್ಟ ಆಂಡು ತೂಲೆ ಖಂಡಿತ ಇಷ್ಟ ಆಂಡು ಒಂದು 4 ಜನಕ್ಕೆ ಪನ್ಲೆ ಎಲ್ಲ ಶೇರ್ ಮಲ್ಪೊಡೆ ದಯಪಂಡು ನಮ್ಮ ಊರ್ದಾಗಲಿ ನಮ್ಮ ಸಪೋರ್ಟ್ ಮಲ್ಪೊಡು ನಮ್ಮ ಮೇನ್ ಇಂಟೆನ್ಷನ್ ಆಗ್ತದೆ ದಯಪಂಡು ನಮ್ಮ ವೀಡಿಯೋ ಮಲ್ಪನ ಉದ್ದೇಶ ಓವೇ ಹ್ಯಾಡ್ ಆಯ್ತು ಬರ್ತದೆ ಅದೆಲ್ಲ ಒಂದು ಅದು ಕಮರ್ಷಿಯಲ್ ಥಿಂಕಿಂಗ್ ಆಗ್ತದೆ ತುಲೆ ಎಲ್ಲ ಪಾರ್ಟಿ ಹೊಲ್ತು ಹೋಗಿ ಒಂದಿಲ್ಲ ಒಂದು 50 ಜನ ಕೆಪಾಸಿಟಿ ಉಂಟು ನೆಟ್ಟು ಸಿಟ್ಟಿಂಗ್ ಅರೇಂಜ್ಮೆಂಟ್ ಉಂಟು ಅಂಚನೆ ಪಾರ್ಟಿ ಟೈಪ್ಲ ಮಲ್ತು ಕೊರ್ಪೇರಿಗೆ ಭಾರಿ ಶೋಕುಂಡು ಮಾಡಿ ಒಂಜಿ ಲಾಯ್ಕದ ಎಲ್ಲೇ ಪ್ಲೇಸ್ ಭಾರಿ ಬರ್ಲುಂಟು 50 ಜನಕ್ಕೆ ಆರಾಮಡು ಒಂಜಿ ಬೇತೆ ಬೇತೆ ಗ್ಯಾದರಿಂಗ್ ಪಾರ್ಟಿ ಬರೋ ಮಲ್ಪೊಲಿ ಫ್ಯಾಮಿಲಿಗೆ ಬಂತೀನಿ ಸಪ್ರೇಟ್ ಒಂಜಿ ಫ್ಯಾಮಿಲಿಗೆ ಹೋದು ಕುಳ್ಳೋಣ ಅದು ಒಂಜಿ నాకు ಶೋಕುಂಡು ನೀಟ್ ಆ್ಯಂಡ್ ಕ್ಲೀನ್ ಎಂಕಂತೂ ಮಸ್ತ್ ಇಷ್ಟ ಆಡು ಅಂಚ ಅವೇ ಪಂತೀನಿ ನಾನು ಓವೇ ನಮ್ಮ ಕಮರ್ಷಿಯಲ್ ಉದ್ದೇಶ ಇತ್ತು ಬಂಡ ಓವೇ ರೀತಿದ ಆ್ಯಡ್ ಮಲ್ಪೊಡು ಒಂದು ಮಲ್ಪೊಡತ್ತೆ ನಮ್ಮ ಊರ್ದಕ್ಲು ಒಂದು ದುಬೈಡ್ ಓಪುರ ಹೋಟೆಲ್ ಉಂಟು ನಮಗೆ ಗೊತ್ತಿತ್ತು ಅದು ಮಟ್ಟಿಗೆ ನಮ್ಮ ತೂಯಿನೇನು ನಮ್ಮ ನಿಕ್ಲೆ ತೆರಿಪವನು ಒಂಜಿ ಬೇರೆ ಮಲ್ತೋದಿಲ್ಲ ಅಂಚ ಅದನ್ನ ಮಾತಿರಲ್ಲ ಪೋಲೆ ಪೋದು ಇಚ್ಛೆ ಊರ್ದಾಗ ಒಟ್ಟಿಗೆ ಸಪೋರ್ಟ್ ಮಾಡ್ಬಿಟ್ಟೆ ನಲ್ಲ ತಂಗಳು ವೀಡಿಯೋ ನಿಕ್ಲಿಗೆ ದುಂಬು ದಿಕ್ಕದ ಪಾಡೊಂದು ಬೆತ್ತ ಬೆತ್ತ ಏರಿಯಾಡು ಇಂಥ ಅಲ್ಕೂಸ್ ಅದಪ್ಪು ದುಬೈಡ್ ಮಸ್ತ್ ಬೆತ್ತ ಬೆತ್ತ ಏರಿಯಾ ಉಂಟು ಲಾಸ್ಟ್ ಟೈಮ್ ರಾಸಲ್ಕಾಯಿ ಬಡ್ಡೆ ಮಲ್ತಿತ್ತ ಕಲಿತ್ತ ಅಂಚದಪ್ಪು ನನಗೆ ಅಂದ ಅದು ಅಂಟು ಪೊಲಿಟಿಕ್ಸ್ ಅಂತ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ತು ಲೈಕ್ ಮಲ್ತು ಶೇರ್ ಮಲ್ಪಲೆ 5 ಜನಕ್ಕೆ ನಲ್ಲಾತ ತೆರಿಪಲೆ ನಮ್ಮ ಊರದ ತುಳುನಾಡದ ಕರಾವಳಿದ ಒಂದು ಇಂಚಿನ ಬರೋ ಹೋಟೆಲ್ ಒಂದು ಉಪ್ಪುಣಗ ನಂಗೆ ಖುಷಿ ಐತೆ ಮಸ್ತ್ ಜನಕ್ಕೂ ವಿಷಯ ಗೊತ್ತು ಪೂಜೆ ಆಕಲೆ ಒಂದು 5 ಜನಕ್ಕೆ ತೆರಿಪೋಣ ಬೇಲೆ ನಿಕ್ಕಲು ಮಲ್ಪಲೆ ಬಂದು ಈ ಮೂಲಕ ಹ್ಯಾನ ನಿಕ್ಲೆ ಭಿನ್ನಪ್ಪ ಮಲ್ತದಿಲ್ಲ ಕುಡರ ಬೊಕ್ಕರ ನಿಕ್ಲೆ ಪೂರ ತೋಚ್ಪೋದಿಲ್ಲ ಅಂಚನೆ ಸೋಲ್ ಮೇಲೂ ಯೂಟ್ಯೂಬ್ ಚಾನಲ್ ದಯಮಲ್ತು ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ನನ್ನ ದುಂಬತಿಕ ವೀಡಿಯೋ ಬರಂದುಪ್ಪ ಸೋಲ್ ಮೇಲೂ ಧನ್ಯವಾದ.